ಹಾಯ್ ಯಾನ್ ಮಲ್ಲಿಕಾ ಯಾನಿ ನಿನಗಳಿಗೆ ತುರೆಬಕ ಪಾಲಕ್ದ ಗ್ರೇವಿ ಮಲ್ತು ತೋಜೊಂದುಲ್ಲೆ ತುರೆಬಕ ಪಾಲಕ್ದ ಗ್ರೇವಿ ಮಲ್ಪರೆ ಒಂಜಿ ಈತ್ ಮಲ್ಲ ತುರೆಗೆ ತೊಂದೆ ನೆತ್ತ ಅರ್ಧ ಕಟ್ ಮಲ್ತದ ಗೆತ್ತೊನ್ನೇನು ಬಕ ಮಲ್ಲ ಕಟ್ಟು ಪಾಲಕ್ ಗೆತ್ತೊಂದೆ ತುರೆತ ಮಿತ್ತದ ಚೂಲಿಗೆಪ್ಪೊಡು ಚೂಲಿಗೆತ್ತದ ಏನು ಕಟ್ ಮಲ್ತು ಗೆತ್ತೊನ್ನು ಬಕ ಪಾಲಕಡು ಕಜಾವ್ ಪೂರ ಜತ್ತದು ಲುಂಬುದು ಗೆತ್ತೊನೋಡು ಒಂಜಿ ರೆಡ್ ಸರಿ ಅಂಡರ್ ಪಾಲಕನ್ ಕ್ಲೀನ್ ಮಲ್ತದು ಎಡ್ಡೆ ನೀಡು ಲುಂಬುಡು ತೆ ಲುಂಬು ದೀತಿನ ಪಾಲಕ್ ಒಂಜಿ ತೋಪು ಪಾಡ್ದು ಗೆತ್ತೊಂದೆ ಇತ್ತೇನು ಮೀಡಿಯಂ ಸೈಜ್ದ ರೆಡ್ ನೀರುಳ್ಳಿ ಪಾಡೊಂದುಲ್ಲೆ ಅನ್ನಿಕ್ ಕೊಂಚ ಐನಾಜ್ ಎಸಳು ಬೆಳ್ಳುಳ್ಳಿ ಖಾರಗ್ ಬೋಡಿ ತಿನ್ನತ್ತು ಕಾಯಿ ಮುಂಚಿ ಪಾಡೊಂದುಲ್ಲೆನು ಕೊತ್ತಂಬರಿ ಸೊಪ್ಪು ಒಂಜಿ ತಿಕ್ಕಿ ಬೊಕ್ಕ ಶುಂಠಿ ಒಂಜಿ ತುಂಡು ಇತ್ತೆ ಅನ್ನಕ್ಕೆ ಅರ್ಧ ಗ್ಲಾಸ್ ದಾತ ನೀರು ಪಾಡುವೆ ನೀರು ಜಾಸ್ತಿ ಬೋಡ್ ಪಂದಿಚ್ಚಿ ಖಾಲಿ ಒಂದು ಬಾಡರೆ ಅವರ ಸಿಕ್ಕೆ ಬತ್ತಂಡ ಯೌಂಡು ಜಾಸ್ತಿ ನೀರು ಪಾಡುಚಿ ಅರ್ಧ ಗ್ಲಾಸ್ ನೀರು ಪಾಂಡೆ ಯೌಂಡು ಇತ್ತೆ ಒಂದು ಸರಿ ಬಾಡ್ದಿಂಡು ತುಂಬ ತೂಪುಡಿತಿನ ಅರ್ಧ ದಾತ ಆತಂಡು ಒಂದು ಚಪ್ಪೆ ಹಾಕಿನ ಏನು ಮಿಕ್ಸಿ ಜಾರ್ ಪಾಡ್ದು ಒಂದೆತ್ತ ಪೇಸ್ಟ್ ಮಲ್ತಿಗೆ ತನ್ವೆ ಪೇಸ್ಟ್ ಮಲ್ತಿಗೆ ತಂದೆ ಇತ್ತೆ ಒಂಜಿ ತೂಪು ತೀತೇನು ಆ ತೂಪುಗೊಂಜಿ 4 ಚಮಚದಾತ್ ಎಣ್ಣೆ ಪಾಡ್ದಿಗೆ ತಂದೆ ಹೂ ರಿಫೈಂಡ್ ಆಯಿಲ್ ಗೆತ್ತೊನಲ್ಲಿ ನೆಕ್ ಇತ್ತೆ ನೆಕ್ ಗರಂ ಮಸಾಲ ಪಾಡುವೆ ಚಕ್ಕೆ ಲವಂಗ ಏಲಕ್ಕಿ ಬಕ ತೇಜ್ಪತ್ತ ಎಡ್ಡೆ ಮುಂಚಿ ಒಂಜಿ ಆಜಿಯಲ್ಲಿ ಈತೇನು ಒಗ್ಗರಣೆಗೆ ಪಾಡ್ದೆ ಒಗ್ಗರಣೆ ಕರೆಂಟರೆ ಬಿಡ್ರೆ ಬಲ್ಲಿ ನೀನು ಅದೊಟ್ಟು ಕಾಯೊಂದು ಬಂದಾಗ ಒಂಚಿ ಮಲ್ಲ ಸೈಜ್ದ ನೀರುಳ್ಳಿ ಕಟ್ ಮಲ್ದಿತ್ತೀನಿ ನೆಕ್ ಪಾಡುವೆ ನೀರುಳ್ಳಿದಲ್ಲ ಕೆಂಪು ಅವಡು ಬಂದಿಜ್ಜಿ ಅದೊಟ್ಟು ಫ್ರೈ ಅಂಡೆ ಯಾವುದು ತುರೆ ಮಸ್ತ್ ಜನಕ್ಕೆ ಇಷ್ಟ ಇಪ್ಪುಜಿ ತುರೆ ಹೆಲ್ತ್ಗೆ ಎಡ್ಡೆ ಅಂಡ ಬಾಯಿಗೆ ರುಚಿ ಇಪ್ಪುಜಿ ಬಾಯಿ ರುಚಿ ಯಾವಂದಿನಕ್ಕೆ ತುರೆನ ಇಂಚ ಟ್ರೈ ಮಲ್ತುಲೆ ನೆತ್ತ ಟೇಸ್ಟೇ ಬೇತೆ ಇಪ್ಪುಂಡು ಇತ್ತೆ ರೆಡ್ ಟೊಮೆಟೊ ಕಟ್ ಮಲ್ತಿದ್ನ ಪಾಡ್ವನ್ನಿಕ್ಕೆ ಟೊಮೆಟೊ ಪಾಲಕ್ಗೆ ಚೂರು ಪುಳಿತ ಅಂಶ ಬುಂಡೈತೆ ಟೇಸ್ಟ್ ಲಾಯ್ಕ್ ಬರ್ಪುಂಡು ಐಕೆ ಟೊಮೆಟೊ ಯೂಸ್ ಮಲ್ದಿನಿ ಇಜಂದಾಂಡ ಪುಣ್ಕೆದ ಪುಳಿತ ಚೂರು ನಮ್ಮ ಪೇಸ್ಟ್ ಮಲ್ಪನಾನೆ ಒಟ್ಟಿಗೂ ಕಡೆದ್ಲಾಗೆ ತೊನೊಲಿ ಇತ್ತೆ ಅನ್ನಕ್ಕೆ ಅರ್ಧ ಚಮಚದಾತ ಮಂಜಲ್ದ ಪುಡಿ ಪಾಡುವೆ ಒಂದು ಪೂರೈನ ವರ ಸರಿ ಮಿಕ್ಸ್ ಮಲ್ತನ್ಗ ಮತ್ತೆ ಬಾಯಿ ಮುಚ್ಚೆನಕ್ಕೆ ಒಂಚೂರು ಬಾಡ್ದೊಂದು ಟೊಮೆಟೊ ಅದಾಗ ಏನು ಕಟ್ ಮಲ್ತಿತ್ತಿನ ತುರೇನು ಪಾಡೊಂದಿಲ್ಲೆ ಇನ್ನು ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಾಗು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ತುರೆ ನಮ್ಮ ತಾರೇ ದಾರಿ ಪಾಡ್ದು ಮಲ್ತಾಡ ಅಂತ ಚಪ್ಪೆ ಚಪ್ಪೆ ಹಾಕೊಂಡು ಐಕ ನುಂಗೆಲಿ ಇಜ್ಜಿಂಡ ಎಟ್ಟಿ పొడి ఎట్టి పొరపాటు మల్తిన అవి టేస్ట్ లాగా బర్పుండు ఇంచ మల్తండ బొక్కల ఎడ్డ టేస్ట్ బర్పుండు నేను సరి మిక్స్ మల్తాను ఎవర ಪಾಲಕ್ ಪಂಡ ಎಡ್ಡೆ ಟೇಸ್ಟ್ ಹಾಕೊಂಡು ಪಾಲಕ್ ಹೆಚ್ಚದು ಇಂಚನೆ ಮಲ್ತನ ಟೇಸ್ಟ್ ಬರ್ಪುಜೆ ತುರೆ ತೊಟ್ಟು ಮಸ್ತ್ ಪಂಡ ಮಸ್ತ್ ಎಡ್ಡೆ ಟೇಸ್ಟ್ ಬರ್ಪುಂಡು ಒಂದು ಪಾಲಕ್ ಬೇಯ್ಪದಿತ್ತಿನ ನೀರು ಒಂದು ನೀರ್ನೇ ಅನ್ ಪಾಡೊಂದುಲ್ಲೆ ಐತೆ ತುರೆ ಬೇಯ್ಯರಿಗೆ ಒಂದಿನ ಒಂಜಿ ಚೂರು ಸಿಕ್ಕೆ ಬರ್ರೆ ಬಿಡ್ಪೆ ಒಂಜಿ ಸಿಕ್ಕೆ ಬರೋದುಂಡು ಅದಕ್ಕೆ ರುಚಿಗೆ ಬೋಡ ಏನಾಯ್ತು ಉಪ್ಪು ಪಾಡೊಂದುಲ್ಲೆ
ತುರೆನ್ ಬೇಯರೆ ಬಿಡ್ಪೆ ತುರೆ ಬೇಯನ್ ಬೈತಂಡು ಯಾನ್ಗೆ ತುಂದಿನ ತುರೆ ಲತ್ತಿತ್ತು ನಂಚದು ಬೇಗ ಬೇಯ್ಪುಂಡು ತುರೆ ಲಾಯ್ಕ್ ಬೇಯ್ದುಂಡು ಬೇಯ್ದಿನ ಐತೆ ತುರೆಕ್ ಕಡೆ ದೀತಿನ ಪೇಸ್ಟ್ ಪಾಡೊಂದುಲ್ಲೆ ಸರಿ ಮಿಕ್ಸ್ ಮಲ್ಪೆವರ ಇದು ಏನು ಮಲ್ದಿನ ಗ್ರೇವಿ ಫಸ್ಟ್ ದಪ್ಪ ಮಲ್ಪೋಡ ನಮ್ಮ ಚಪಾತಿ ತಿನ್ರೆಗ್ ದೋಸೆ ತಿನ್ರೆಗ್ ಪೂರ ಒಂತೆ ದಪ್ಪ ದಪ್ಪ ಮಲ್ಪೋಡ ಹಾಕೊಂಡು ಪೂರಿಗೆ ಪೂರ ರೈಸ್ ಗಂಡ ಒಂತೆ ನೀರು ಪಾಡೋಡು ಹಾಕೊಂಡು ಏನೈತೆ ಮಿಕ್ಸಿ ತೊರೆತದಂತೆ ನೀರು ಪಾಡೊಂದುಲ್ಲೆ ಯಾನ್ ರೈಸಿಗೆ ಒಂದು ಮಲ್ದಿನಿ ಅಂಚದೊಂತೆ ನೀರು ಮಲ್ತೊಂದುಲ್ಲೆ ಈ ಹದಕ್ಕೆ ಮಲ್ಪೇನು ಬೊಕ್ಕಲ ಎಕ್ಸ್ಟ್ರಾ ಟೇಸ್ಟ್ ಬೋಡಂದ ಅಂಡ ನೆಕ್ ಪನ್ನೀರ್ ಕಟ್ ಮಲ್ತ ಪಾಡೋಲಿ ಇತ್ತೊಂದು ಕೊದ್ದಿಯೊಂದು ಬರೋದುಂಡು ಸರಿ ಕೊದ್ದಿಯೋಡೊಂದು ಮತ್ತೆ ಟೇಸ್ಟ್ಗೋಸ್ಕರ ಒಂಜಿ ಚಮಚ ನೆಯ್ಯಿ ಪಾಡೊಂದುಲ್ಲೇನ ಮತ್ತೆ ಸರಿ ಮಿಕ್ಸ್ ಆತಂಡು ರೆಡಿಲಾತನೆನ್ನ ಪಾಲಕ್ ಬೊಕ್ಕ ತುರೆತ ಗ್ರೇವಿ ನಿಕ್ಲೋರ ಇಂಚ ಟ್ರೈ ಮಲ್ಪ್ಲೆ ನಿಗಲ ಎಂಚ ಅನ್ಪಂದಿಂಕ್ ಕಮೆಂಟ್ ಮಲ್ಪ್ಲೆ ಇತ್ತನಿಕೇನು ಬಾಯಿ ಮುಚ್ಚಿದು ಗ್ಯಾಸ್ ಬಂದ್ ಮಲ್ಪುವೆ ರೆಡಿ ಆತಂಡು ಓಕೆ ಬಾಯ್.